ಅಂತಿನ ಜೊತೆ ಯಾನ್ ದೂರ ಬಂದಿಲ್ಲ ಬಂದು ಗೈಸ್ ಸಾದೆ ಗೊತ್ತುಂಡು ಏನೋ ಫ್ರೆಂಡಿನ ಅಕ್ಕನ ಮದುವೆ ಉಂಡು ಅಂಚೆ ಯಾನ್ ಮದುವೆಗೂ ಬಂದಿಲ್ಲ ಅಂದ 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 ಅಯ್ಯೋ ಕುಡೊಂಜಿ ವಿಶಾಲ ಯಾನ್ ಕೇಂದ್ರ ಇತ್ತ ಯಾನ್ ಏತ ನೆನೆಪೋಪೆಯ ಅವರು ಉಡ್ಲೆ ಎಂಚೋಲ್ಲರ್ ಏನಿಗಳು ಯಾನ್ ಹುಷಾರಿಲ್ಲಪ್ಪ ಮಸ್ತ್ ಮಸ್ತ್ ಹುಷಾರುಲ್ಲ ಅಂದ ಅವಲಿ ಗೊತ್ತು ನಿಗುಲ್ ಏಪಲ ಖುಷಿಗಿಟ್ಟೆ ಉಪ್ಪುಲೆ ಏಪಲ ಎಂಜಾಯ್ ಮಲ್ತಂದೆ ಉಪ್ಪುಲೆ ಸರಿ ಆವ್ ಗೈಸ್ ಯಾನಿತ್ತೆ ಮದ್ಮೆಗೆ ಬಂದಿಲ್ಲ ಮದ್ಮೆ ಏರ್ನ ಗೊತ್ತು ಇಪ್ಪುರ್ದಾಗಲ್ಲ ಮದ್ಮೆತ್ತು ಮರಾಠಿನ ಮದ್ಮೆಗೆ ಮರಾಠಿನಾಗಲ್ಲ ಮದ್ಮೆಗೆ ಪೋರ ಉಂಡೆಂಕ್ ಸತ್ಯ ಸರ್ ಮಸ್ತ್ ಎಕ್ಸೈಟೆಡ್ ಇಲ್ಲ ಪಂಡ ಅಲ್ಪ ಹೆಂಗೆ ಎರ್ನಲ್ಲ ಗುರ್ತ ಇಜ್ಜೇನೋ ಫ್ರೆಂಡೇನೇ ಗುರ್ತಪ್ಪನ್ ಮಾತ್ರ ರುಜುರುಗು ಬೋನುಲ್ ಮಾತ ಇಂಚನೆ ಒನ್ ಪೇರ್ ಅಂಚೆ ಇತ್ತೆ ವರ್ಮಗಂಟೆ ಪೂರ ಉಂಡುಗೆ ಅಂಚೆ ಎಂಕ್ ತುವಾರಲ್ಲ ಇತ್ತೆ ಮರಾಠಿನಾಗಲ್ಲ ಮದ್ಮೆಲ್ಲ ತುತ್ತು ಜಾನ್ ಇದ ಬಿಟ್ಟ ಅವತ್ತ ಬಂಗಾಯಿನಿ ಅಂಚೆ ಯಾನ್ ಮದ್ಮೆಲ್ಲ ತುಬ ಇತ್ತೆ ಉಂದು ವ್ಲಾಗ್ ಎಂಗ್ ಜಾಸ್ತಿ ಪಾತೆರ ಆಪು ಅಲ್ಪ ಪೋತತ್ತೆ ಎಂಗ್ ಜಾಸ್ತಿ ಪಾತೆರ ಆಪು ನಿಗುಲ್ ಬೇಜಾರ್ ಮಾಡ್ಪೊಡ್ಚಿ ಗೈಸ್ ಹೆಂಗ್ ಗೊತ್ತುಂಡು ನಿಗುಲ್ಲ ಮರಾಠಿನಾಗಲ್ಲ ಮದ್ಮೆ ತೂತು ಚಾರತ ಯಾನ್ಲ ತೂತುಚಿ ಒಟ್ಟಿಗೂ ಹೋದ ಮರಾಠಿನಾಗಲ್ಲ ಮದ್ವೆ ತುಕ ಹೆಂಗ್ ಚಾಪುನ್ ಬಂದ್ರು ಅತೆ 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 ಯಾವ ಬಲೆ ಬಲೆ ಆವ್ ಗೈಸ್ ಇತ್ತೆ ಈ ದಿನ ಅಂಗಡಿ ಎಂಕ್ ಜಾಸ್ತಿ ಪಾತೆರ ಪೂಜೆ ಈಜ ನನ್ ಮುಲ್ಪನೆ ಬೂರೆ ಆವ್ ಗೈಸ್ ಅಡಿತೆ ಪೂಪೆ ಮದ್ಮೆ ನಿಗುಲ್ಲ ನಿಗ್ಲೆಗ್ಲ ಅಂತ ತೋಚ್ಪವೆ ಮದ್ಮೆ ಇಂಚ ನಡತೊಂದುಂಡು ಬಂದವೆ ಯಾನ್ ಬೇಗ ನಿಗ್ಲೆಗೆ ತಿಕ್ವೆ ಬೆಲಿ ಬೆಲಿ ಪಂಡ ಕಾಂಡೆ ಒಂದು ಸಜ್ಜಿಗೆ ವಟಾಣಿದ ದಾದಂಡಲ ಒಂಜಿ ನಾಷ್ಟಂಡು ಇತ್ತೆ ಚೂರು ಕಮ್ಮಿ ತಿನ್ಪ ಇಜ್ಜುನ ಹೆಂಗ ಬೊಕ ವನಸುದಾಲ ತಿಂದ್ರ ಒಂದು ನಿಂಗಿರಂದೇ ಪುಟ್ಟದಿನ ಮಾರಿ ತಿಂದು ಸಯ್ಯ ಗೈಸ್ ರೆಡಿ ಆನಾಗ ಏತ್ ಖುಷಿ ಆಪುಂಡತೆ ಬಿಡ ಅಂಗಿಗೆಪ್ಪನಗ ಏತ್ ಕಂಟಾಲ ಆಪುಂಡತೆ ಆಪುಜಿ ಬಂಡ ಆಪುನೇ ಬೈ ಐ ಲವ್ ಯು ಪಾತೆರ್ ಮುಲ್ ತರೆ ಕುತ್ತರ ಶುರು ಅನ್ ಮಾರೆ ವಿಕ್ಸ್ ಪೂಜಿದು ಅಂತ ಜಂಪು